Hello guys, welcome to the channel. ಈ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪದೆ ತೋಂದಿತ್ತಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದು ಸಪೋರ್ಟ್ ಮನ್ಪುಲೆ. ಎಂಕ್ಲ ಅತ್ತಿಗೆ ನಲ್ತು ಕಟೀಲ ಟೆಂಪಲ್ಗೆ ಪೋಂದುಲ್ಲ ಅಂಚ ರೆಡಿ ಆತ ರಿಕ್ಷಾಗ ವೆಯ್ಟ್ ಮಂತೊಂದುಲ್ಲ. ರಿಕ್ಷಾ ಬತ್ತನೆ ಪಿದಾಡ್ನೆ ಮುಳ್ಪಾರ್ದೊಂಜಿ 10 minutes ಉಂಡಾತೆ ಕಟೀಲಿಗೆ. ಅಂಚೆನಿ ನೈಟ್ ಪಿದಾಡ್ದ ಟೆಂಪಲ್ಗೆ ಪೋಯಿ ಬಂದು. ಟೆಂಪಲ್ಗೆ ಬರ್ತದೆ ಎಂಕ್ಲ ರೀಚ್ ಆಯ ಮಸ್ತ್ ರಶ್ಶುಲ ಐತೇರಿನಿ ಜನ ಮಾತ ನೈಟ್ ಆದ ದಿಪ್ಪು ಲೈಟಿಂಗ್ಸ್ ಬೊಕ್ಕ ಪೂತ ಡೆಕೋರೇಷನ್ ಮಾತ ಮಂತದ್ದು ಮಸ್ತ್ ಶೋಕ್ ತೋಜೊಂತುಂಡು ಟೆಂಪಲ್. ನೈಟ್ ಬತ್ತನ ಬೊಕಲ ಶೋಕು ತೋಜುಂಡು ಲೈಟಿಂಗ್ಸ್ ಮಾತ ಪಾಡ್ದು. ಟೆಂಪಲ್ದ ಉಲಾಯಿ ಲೈಟಿಂಗ್ಸ್ ಮಾತ ಎಂಜ ತೋಜುಂಡು ಪಂಡ್ ತೂಪಬೆ ನಿಕ್ಲ ತೂವೊಲ್ನೆ. ಪೂತ ಡೆಕೋರೇಷನ್ ಮಾತ ಮಸ್ತ್ ಡಿಸೈನ್ಸ್ ಮಾತ ಮಂತಿತ್ತೇರು. ಎಂಕ್ಲಿಗೆ ಕೈ ಮುಗಿಯರೆ ಪೋಯರೆ ಒಂತೆ ಲೇಟ್ ಆಂಡ್ ಅಲ್ಪ ಉಲಾಯಿ ಬುಡೊಂದಿಜ್ಜಾಂಡು ಉಲಾಯಿದಾದನ ಪೂಜೆ ಒಂದಿತ್ತಂಡಿಗೆ ಅಂಚ ಪಿದಾಯ ಒಂತೆ ಬಡ್ತು ಉಂತುಲೆ ಕಾಂಡು ಪಿದಾಯಿ ಉಂತುದನಾಗ ಮಸ್ತ್ ರಶ್ಲ ಆಂಡು ಅಂಚ ಮೂಲೆ TV ಇತ್ತನ ಐಟ್ ದೇವರನ ಪೂಜೆ ಆಪುನ ಉಲಾಯಿದ ತೋಜೆ ಉಂತು ಅಂಚ ಅಲ್ಪನೆ ತೂ ಒಂದು ಕುಳ್ಳಿಯ ಒಂತೆ ಬರ್ತು. ಒಂಜಿ 1/4 ಗಂಟೆ ತನಕ ಎಂಕ್ಲ ಉಲಾಯಿ ಪೋಯರೆ ವೆಯ್ಟ್ ಮಂತದ. ಎಂಕ್ಲ ಅಲ್ಪನೆ ಸ್ಟೆಪ್ ಮಾತ ಉಂಡತೆ ಅಲ್ಪನೆ ಕುಲೊಂದು ವೆಯ್ಟ್ ಮಂತನೆ. ಕೈ ಮುಗಿದು ಮಾತ ಬತ್ತ ಎಂಕ್ಲ ಇತ್ತೆ ವನಸದ ಅಡೆ ಪೋಂದುಲ್ಲ. ಮೂಲು ಹಾಲ್ಡ್ ಆಟ ಒಂದಿತ್ತು ಅಂಚೆ 5 ತೇರನ್ನು ಬತ್ತ ಬಾಲೆಗೆ ಆಟ ನಂಡಿನ ಮಸ್ತ್ ಇಷ್ಟ ಅಂಚೆ ಒಂತೆ ಪೊರ್ತು ತೂದು ಪೋಯಿಂದು ಈಡೆ ಬತ್ತ. ಜೋಕ್ಲಿಗೆ ಕೆಲವು ಗೊಬ್ಬುನ ಮಾತ ದೆತ್ತು ಕೊರ್ದು ಎಂಕ್ಲ ಟೆಂಪಲ್ ಹಿಡ್ದು ಪಿದಾಡಿಯ ಎಂಕ್ಲ ಮುಲ್ತುಡ್ದು ಪಿದಾಡ್ನಾಗ 10 ಗಂಟೆ ಆತಂಡು. ಇಲ್ಲಡೆ ಪೋದು ನನ್ನ ಬೇಗ ಜೆಪ್ಪೋಡು ಮಾರ್ನಿಂಗ್ ಬೇಗ ಪೋಯರಂಡು ಇಲ್ಲಡೆಗೆ ಅತ್ತಿಗೆನ ಜೋಕುಲ್ಲ ಬರ್ಪೆ ಬಂತೇರೆ ಅಂಚೆ ಆಕ್ಲಿನಲ್ಲೇ ತಂದು ಪೋಪುನೆ. ಎಂಕ್ಲ ಮ್ಯಾಂಗ್ಳೂರು ರೀಚ್ ಆಯ ನನ್ನ ಮುಲ್ತುಡ್ದು 1.5 ಗಂಟೆದಾತು ಬೋಡು ಇಲ್ಲಡೆ ರೀಚ್ ಆಯರೆ ಬಾಲೆ ಆಯನ ಅಪ್ಪನೊಟ್ಟಿಗೆ ಕುಲೊಂದೆ ಒರಿಯೊರಿಯೇ ಒಂದೇ ಟಿಕೆಟ್ ಸೀಟ್ ತಿಕ್ಕಬೇಕು ಅಂಚೆ ಸೀಟ್ ಇತ್ತು ಅಲ್ಪ ಕುಲೊಂಡ ಒರಿಯರಿ ಇಲ್ಲಡೆ ಬರ್ತದೆ ನನ್ನ ಅಡಿಗೆ ಮಾತ ಆವಡಾತೆ ಇಲ್ಲಡೆ ರೀಚ್ ಆನಗನೆ 1 ಗಂಟೆ ಆತಂಡು ಅಂಚೆ ಬೇರೆ ಅಡಿಗೆ ಮನ್ಪಿರ ಪೋಂಡ ಲೇಟ್ ಆಪುಂಡ ತಗೊಂಡದು ಬಿರಿಯಾನಿ ಬನ್ನಗನೆ ಪಾರ್ಸಲ್ ಕನತ್ತ ಎಂಕ್ಲ ವಣಸ್ ಮಾತ ಅದು ಡ್ರೆಸ್ ಮಾತ ಮಸ್ತ್ ಇತ್ತುಂಡು ವಾಶ್ ಮನ್ಪೇರು ಅಂಚೆ ಐನು ಮಾತ ವಾಶ್ ಮಂತ ಪಾಡಿ ದೊಂಬುಲ ಇತ್ತುಂಡ ತಗೊಂಡು ಬೈಯಾಗಂಚನೆ ಪೂ ಕೊಯ್ಯರೆ ಬತ್ತೇನೆ 2-3 ನಾಂಡ ತಿಲ್ಲಲಿಜ್ಜಂದು ಅಂಚೆ ಮಸ್ತ್ ಪೂ ತಿಕ್ಕದಿತ್ತುಂಡು ಮಲ್ಲಿಗೆ ಮಾತ ಇನ್ನು ಕಟ್ಟದು ದಿಯೆ ದೇವರಿಗೆ ದಿಯರೆ ಪಂಡದು ಅಂಚೆ ಅತ್ತಿಗೆನ ಮಗಳೇ ಪೂ ಮಾತ ಕಟ್ಟಿಯಾಲು ಕತ್ತಲೆಗೆ ಅಡಿಗೆಗೆ ಪಂಡದು ಕೆತ್ತಿ ಗಸಿ ಪನ್ಪುಗ ಪುಳಿ ಮುಂಚಿ ಪನ್ಪುಗ ಪಂಡದು ಟೊಮೆಟೊಲ ನೀರುಳ್ಳಿಲ 3 ದೀತೆ ಇನ್ನು ಬತ್ತದ ಬಾಲೆ ತಿನ್ಪುಣೆ ಈಗ ನೀರುಳ್ಳಿ ಪಂಡ ಅಂಡು ಅನ್ನ ನಕ್ಲು ಬತ್ತದ ಆಗುತ್ತೆ ಭಾರಿ ಖುಷಿ ಗೊಬ್ಬಿಯರೆ ಮಾತ 2-3 ಜನ ಉಳ್ಳೇರು ಗೊಬ್ಬಿಯರೆ ಗಲಾಟೆ ಪನ್ಪುಣೆಲ್ಲ ಗೊಬ್ಬುಣೆಲ್ಲ ಉಂದುವೆ ಬೇಲೆ ಈಗ 3 ಮಾತ ರೆಡಿ ಮಂತ ದೀತೇನು ಕೆತ್ತಿ ಬೇಯ್ಪದ ರೆಡಿ ಮಂತ ದೀತೆ ನನ್ನ ಇನ್ನು ಗ್ರೇವಿ ಒಗ್ಗರಣೆ ದಿಂಡ ಅಂಡು ಅಂಚನೆ ಒಂತೆ ಬಿರಿಯಾನಿಗೆ ಒಂಥರ ಗ್ರೇವಿಲ ಉಂಡು ಒಂತೆ ಬಿರಿಯಾನಿಲ ಒರಿತ್ತುಂಡ ಇನ್ನು ಅಂಚೆ ಬೆಚ್ಚಮ್ಮಂತ ದೀತೆ ನೈಟಿಗೆ ಒಂತೆ ಹೂವೆ ಉಂಡು ಮಾತೇರ್ನೆಲ್ಲ ಮೀದು ಮಾತ ಆಂಡು ಮುಳ್ಮೆಕ್ಲು ಲೂಡ ಗೊಬ್ಬ ಒಂದುಲ್ಲೇರು ಒಂದು ಕೋಡೆ ಕಟೀಲೆಡ್ದು ಕೊಂತನ ಗೊಬ್ಬುನ ಬಾಲೆಗೆ ಕೋಡೆ 5 ದುಃಖದಲ್ಲ ವೀಡಿಯೋಸ್ ಕಾಲ ಮನ್ಪೇರೆ ಪೋಯಿಜಿ ಒಂದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಚಾಯಗೆ ಪಣದ ನೀರು ದೋಸೆ ಮಂತ ಒಂದುಲ್ಲೆ ನೆಕ್ ಗ್ರೇವಿ ಕೋಡೆದನೆ ಗಸಿ ಒರಿದಿತ್ತೇನೆ ಕೆತ್ತಿದ ಅಂಚ ಇಟ್ಟೆ ತಿನ್ಕ ಬಂಡದು ಚಟ್ನಿ ಮಂತನ ಒಂದು ಒರಿಪುಂಡು ಅಂಚನೆ ಐಕ ಇಟ್ಟೆ ತಿನ್ಕಂಡು
ಯಾನ್ ಚಾಯ್ಗೆ ಮೂಳು ಮುರಾಣಿ ಕೊಂತನ ರೊಟ್ಟಿ ಅಂಚನೆ ಒರಿದಿತ್ತೇನೆ ಅಂಚ ಹಿಂದೆ ತೊಂಡೆ ಇಜಿಂದ ವಾಡೆಗೆ ಬಾಕಿ ಹಾಕೊಂಡು ಬಂಡದು ಚಾ ಮಾತ ಪರ್ದಾಂಡು ಮೂಲು ಮೆಕ್ಲನ ಗೊಬ್ಬುಣ ವೇಲೆ ಒಂದುಂಡು 2 ಜನತ ಅಂಚೆ ಒರಿ ಎಂಕ್ ತಾರಾಯಿ ಬಿರಿದು ಕೊರಪೆ ಪಂಡದು ತಾರಾಯಿ ಬಿರಿದು ಕೊರೊಂದುಲ್ಲೆ ಇನ್ನಿ ಅಡಿಗೆಗೆ ಕಡಲೆ ಮಣ್ಣೊಳಿ ಸುಕ್ಕ ಮಣ್ಪುಗಾಂದು ಬೊಕ್ಕ ಒಂಜಿ ಟೊಮೆಟೊ ಸಾರು ಮಣ್ಪುಗಾಂದು ಟೊಮೆಟೊ ಸಾರು ಇನ್ನಿಯನ್ನು ಟೊಮೆಟೊನ ಬೇಯ್ಪದು ಕಡೆದು ಬಾಡ್ದು ಸಾರು ಮಣ್ಪುಗಾಂದು ಮಧ್ಯಾಹ್ನನಾಗ ಎನ್ನ ಎಲ್ಲಿ ಅತ್ತಿಗೆಲ್ಲ ಬತ್ತೇರು ಅತ್ತಿಗೆಲ್ಲ ಬಾಲೆಲ್ಲ ಅಂಚೆ ವಣಸ್ ಮಾತ ಅದು ಬೈಯಾಗ ರೋಡ್ ಹೊಡಿಯೋರ ಪೋದು ಬರ್ಕ ಅನ್ನೋದು ಬಿದಾಡ್ದ ಎಂಕ್ಲ ಇಲ್ದ ಕೈತಲ ಒಂಜಿ ಗ್ರೌಂಡ್ ಉಂಡು ಅವಳಿಯವರ ಪೋದು ಬರ್ಕ ಬಂಡದು ರಜೆಟ್ ಮಾಡ್ತಾ ಎಂಕ್ಲ ಮಾತೆಲ್ಲ ಬತ್ತಿತ್ತೆಂಡ ಇಂಚೆ ಒಂದಿಪ್ಪು ರೋಡ್ಡೆ ಮಾತ ಬೈಯಾಗ ಗ್ರೌಂಡುಡೆ ಮಾತ ಒಂತೆ ತಿರ್ಗದು ಬೊಕ್ಕ ಎನ್ನ ದೊಡಮನೆ ಇಲ್ಲಡೆ ಪೋದು ಬರ್ಕ ಅಂದು ಪೋಯ ಅತ್ತಿಗೆಲಾಡೆ ಪೋಂದೆ ಮಸ್ತ್ ಟೈಮ್ ಆದಿತ್ತಂಡು ಅಂಚ ಪಾತಿರ್ದು ಬರಿಯರೆ ಅಂದು ಬತ್ತ ಅಂಚ ಜೋಕ್ಲು ಪೂರ ಸೈಕಲ್ಡು ಗೊಬ್ಬು ಒಂದುರ್ಲೇರು ಆರು ಬೈಯಾಗ ಮೀನು ಕಣ ತೀತೇರು ಬಂಗುಡೆ ಅಂಚ ಫ್ರೈ ಮನ್ಪೇರು ನನ್ನ ಇಲ್ಲಡೆ ಪೋದು ಮಸಾಲೆ ಮಾತ ರೆಡಿ ಮನ್ಪೊಡಾತೆ ಫಿಶ್ ಕಟ್ ಮಂತದ್ಲ ಆವಡಾತೆ ನನ್ನ ಫಿಶ್ ಫ್ರೈಗೆ ಮಸಾಲೆ ಪ್ಯಾಕೆಟ್ದ ಪಾಡೊಂದಿಜ್ಜಿ ಯಾಣೆ ಮಂತೊಂದುಲ್ಲೆ ಕಡೆದು ಪಾಡು ನಾನು ಟೇಸ್ಟ್ ಎಡ್ಡೆ ಪುಣತ ಅಂದು ಹಸ್ಬೆಂಡ್ ಜೋಕ್ಲೆನ್ಲೆ ತೊಂದು ಅಂಗಡಿ ಪೋದು ಬರ್ರೆ ಅದು ಹೋಯರು ಫ್ರೈಡ್ ರೈಸ್ ಕಣಾಯರೆ ಮಂಡದು ಬಿನ್ನೇರು ಮತ್ತೊಂದೇರತ್ತ ಅಂದು ಚಪ್ಪಾಲೆ ಎಂಕ್ಲ ಮಾತ ಒಟ್ಟು ಕುಳ್ಳದು ಚಾ ಪರೊಂದುಲ್ಲ ನನ್ನ ಚಾ ಮಾತ ಪರ್ದು ಮೀವಡಾತೆ ಒರಿಯೊರಿಗೆ ಮಿದನಾಗ ಪೊರ್ತ ಹಾಕೊಂಡು ಇನ್ನಿಲ್ಲ ಮೀದು ಮಾತ ಅದು ಮೇಕಲ್ನ ಲೂಡ ಒಂದುಂಡು ಅಕ್ಲ ನಡು ಊಟ ಹೋದು ಬಾಳೆಲ್ಲ ಕುಲೊಂದೆ ಗೊಬ್ಬುನೇನು ತೀಯರೆ ಅಂದು ಹಾಗೆ ಜೋಳ ಬೋಡು ಬಂಡೆ ಅಂಚೆ ಜೋಳನ ಬೇಯ್ಪದು ಕೊರ್ದಿತ್ತೆ ಅಂಚೆ ಅಕ್ಲ ಕೈತಲ ಕುಲ ಒಂತಿನೊಂದುಲ್ಲೆ 1 ಗಂಟೆ ಕರಿಂಡಿ ಅಂಚೆ ಫಿಶ್ ಫ್ರೈ ಮನ್ಪೇರೆ ಅಂದು ಬತ್ತೆ ತವ ಫ್ರೈ ಮಂತ ಒಂದುಲ್ಲೆ ಒಂತೆ ಪೀಸ್ ಮಾತ್ರ ಐತೆ ಫ್ರೈ ಮನ್ಪೇರೆ ದೀತನೆ ಒಕ್ಕ ಒರಿನೇನೈತ ತರೆತ್ತ ಮಾತ ಪೀಸನ್ನು ಎಲ್ಲ ಬೊಳ್ಪುಗು ಸಾರು ಮನ್ಪುಗ ಅಂದು ಉರ್ದು ದೋಸೆಗೆ ಕಡೆ ದೀತೆ ಅಂಚೆ ಬೊಳ್ಪುಗು ದೋಸೆಗೆ ಸಾರಾವು ಮೀನುದ ಅಂದು ಐನಂಚನೆ ಫ್ರಿಜ್ ಹಿಡ್ದೀತ ಕತ್ತಲದ ಮನಸ್ಸಿಗೆ ಫಿಶ್ ಫ್ರೈ ಬೊಕ್ಕ ಟೊಮೆಟೊ ಸಾರು ಮಧ್ಯಾಹ್ನದಲ್ಲಿ ಸಾರು ಅಂತೆ ಉಂಡು ಒಕ್ಕ ಮಧ್ಯಾಹ್ನದ ಕಡಲೆ ಮಣ್ಣುಳಿ ಸುಕ್ಕ ಉಂಡು ಇನ್ನಿತ್ತ ಮನಸ್ಸಿಗೆ ಈತೆ ನನ್ನ ಮನಸ್ಸು ಅಂತದ್ದು ಜೆಪ್ಪುನೆ ಇನ್ನಿತ್ತ ವ್ಲಾಗ್ ಈತೆ ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಬೇನೆ ಈ ಒಂಜಿ ಎಲ್ಲಿಯ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೋಂದಿತ್ತಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.